ಹಾಯ್ ನಮಸ್ತೆ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ನಮಸ್ತೆ, ನಾನು ಕಾಂಡೆಡ್ದಿಂಚಿ ವೀಡಿಯೋನೆ ಮಲ್ದಜಿ ದಯಪನ್ನಾಗ ಇಲ್ಲಡ್ ಕ್ಲೀನಿಂಗ್ ಅವು ಒಂದು ವಚ್ಚರೆ ಪತ್ತಾರೆ ದೆಕ್ಕರೆ ಕೊಂಟಾಡ್ದು ನಮ್ಮ ಮಾತ ಒಂದೇ ಹ್ಯಾಂಡ್ ಅಂಚದು ಮಲ್ಪರೆ ಆತಿದೆ ಅಂತ ವೀಡಿಯೋ ಸಮಕಟ್ಟು ಬಾ ಒಂದು ಕೆಬಿತ ಪಾಡ್ದು ಕೆಬಿದ್ದೇನೆ ಸುಡಾತಂಡೆ ಎಂಕ ಐಕೆ ಅಮ್ಮ ಪಾಡ್ರೆ ಬಿಡು ಪೂಜೆರು ಬಾ ಮಸ್ತ್ ಬೇನೆ ಒಂದೊಂದು ಅಂಚೈತೆ ಪಿದ್ದಾಡ್ನಿ ದೂರ ಬಂದಾಗ ನಾನು ಮೇರ್ನ ಬಡ್ಡೆಗೆ ಬೊಕ್ಕ ಧ್ರುವೀನಲ ಮರಣಿ ಬಡ್ಡೆಗೆ ಕೇಕ್ ಅನ್ನದಜ್ಜಿ ಪಾಪ ಐತರ ಕಂತ ಕಟ್ ಮಲ್ಪಕಂದು ಎಣ್ಣೆ ಐತರ ಎಲ್ಲ ಆತಿಜಿ ಬೊಕ್ಕ ಸೋಮವಾರದಾನಿ ಕಾಡು ಮೇರೆ ಕನವಡು ಬಂದು ಎಣ್ಣೀರು ಮೇರೆಗೆ ನೆನಪಲಿಜ್ಜಿ ಅಂಚ ಇನಿ ಕನಲೆ ಬಂಡೆ ಇನಿ ಕನಲೆ ಬಂದಾಗ ಇನಿ ಪಂಡೀರು ತೂಕ ಅಂಡೇರು ಈಗ ತೂಕ ಬಂದಾಗ ನಂದಜಾಂಡು ದಯಪನ್ನಾರು ನೆನಪಾಪುಜಿ ನೀಲ ಅಗಲು ಲೈನ್ ಮಾತ ಪೋಪೇರು ಲೈನ್ ಪೋದು ಬರ್ನಾಗ ತಿಕ್ಕನಲ್ಪ ಕಾಣಪೇರು ಇಜಿಂದ ಡೈವರ್ಟ್ ಆಪು ಮಸ್ತ್ ಜನಡ ಪಾತಿರಂಡ ಅಂಜನಕ್ಲೆ ಅಂಚನೆ ನೆನಪುಪ್ಪುಜಿ ನಮ್ಮ ಇಲ್ಲದ ಕೆಲವೊಂದು ಕಂಡ್ರೆ ಬಂದೇನೆ ಅಂಚಾದಿತ್ತೆ ಅರ್ನ ಬಡ್ಡೆಗ್ಲ ಹಾಕೊಂಡು ಬೊಕ ಧ್ರುವಿನ ಬಡ್ಡೆಗ್ಲ ಹಾಕೊಂಡು ಎಲ್ಲ 2-3 ದಿನ ಫರಕ್ ಆತಿ ಅಂಚಾದು 2 ಜನಕ್ಕೆ ಕೊಡೊಂದು ಎಡ್ಡೆ ಕೇಕ್ ಅನ್ಕ ಬಂದು ಯಾಲ್ನ ಬೊಕ ಸಾನ್ನಿಧ್ಯ ಎಲ್ಲ ಪಿದಾರ್ದ ಬೆಳ್ಮನ್ ಪೋರೆ ಗಂಟೆ ಸತ್ಯಂತು ಭದ್ರಡರೆ ಆಂಡ್ ಬಡ ಒಂದುಂಡು ಉಪ್ಪುಗಾಯಿ ದಾಲ ಮಲ್ದಿಜಿ ತೊರ್ತು ಬೇಲೆನೆ ಆಂಡ್ ಅಂಚ ಸಾನ್ನಿಧ್ಯಾಗ ಮುಂದೆ ಜಾತ್ರೆದಲ್ಲ ಕೊಡು ರಜೆ ಕೊಡ್ತೀರಿ ಅಂಚ ಸಾನ್ನಿಧ್ಯಕ್ಕೆಲ್ಲ ರಜೆ ಲಾಯ್ಕಂಡು ಎಂಕ್ಲ ಹೊಟ್ಟಿಗೆ ಪೋರೆ ಗೊತ್ತುಜಿತೆ ಬೆಳ್ಮನ್ ಪೋದು ಇದು ಕೊಡ್ತಾ ಹಾಪು ನನಗೆ ಗೊತ್ತುಜಿ 1.5 ಗಂಟೆದಂಚಿ ಪೋದು ಬರುವೆ ಪಂದು ಎನ್ನುವೇನ 1.5 ಗಂಟೆದ ಟೈಮುಡು ಅಂಚ ತಗೊಂಡು ಇನಿ ಮಾರಿಗುಡಿಗೆ ವನಸ್ಸು ಪೋಪೆ ಇಜಿಂದ ಮುಂಡೇರು ಪೋದು 2 ವನಸ್ಸು ಮಲ್ತು ಬರ್ಪೇನು ನುಪ್ಪಗಾಯಿ ದಾಲ ಮಲ್ದು ಜೈಗೋಸ್ಕರ ಯಾನ್ ಮಧ್ಯಾಹ್ನ ದೇವಸ್ಥಾನಕ್ಕೆ ಪೋಪೆ ಅಂದು ವೀಡಿಯೋ ಮಲ್ದ ಇಡ್ಬೇಕ ಮಲ್ದಿಜ್ಜಿ ದೇವಸ್ಥಾನ ಪೋದು ದೇವಸ್ಥಾನ ಪೋಯಿನ ಪಂಡ ಉಲೇ ಪೋತುಜಿ ಒಬ್ಬ ಎದೆ ಇಡ್ದೆ ಲೈನ್ ಉಲೇ ಪೋರೆ ಅಂಚ ದಾಯ ಪನ್ನಾಗ ಬೆತೆ ಉಡ್ದಾಗುಲು ಮಾತ ಬತ್ತಿತ್ತಿರು ದೇವಸ್ಥಾನಗ ಅಂಚ ಅದು ಆತ ರಶ್ಶಿ ಬಯ್ಯಡಾಂಡ ನಮ್ಮ ಉಡ್ದಾಗುಲೆ ರಾಸಿ ಬುಡ್ದುಪ್ಪುವ ಅಂಚ ಅದು ಯಾನು ದೇವಸ್ಥಾನ ಉಲೇ ಪೋತಿಜಿ ಮಧ್ಯಾಹ್ನ ಪೋಯಿನಿ ಮನಸ್ಸು ಮಲ್ತಿನ ಬೊಕ ಫುಲ್ ಟ್ರಾಫಿಕ್ ಜಾಮ್ ಇತ್ತುಂಡು ಅಂಚ ಬೊಕ ಧ್ರುವೀನಲ್ಲಿ ಎತ್ತೊಂದು ಬರೋಡಿತ್ತನು ಎಂಕ್ ಅಂಚ ಅದು ಯಾನು ಮಧ್ಯಾಹ್ನ ಬೊಕ ಲಾಗ್ ಮಲ್ದಿಜಿ ಬತ್ತಿ ಬೊಕ್ಕಲ್ಲ ಅಂತೆ ಬತ್ತದ ಅದು ಲೆತ್ತೊಂದು ಬತ್ತದಂತೆ ರೆಸ್ಟ್ ಮಲ್ಪರೆಗಾಂಡು ಅಂಚ ಇತ್ತೆ ಮುಂಡೆರ್ದ ತೇರು ಇತ್ತೆ ಬಯ್ಯಾಡು ಅಂಚ ಅದು ತೇರಿಗೆ ಪಿದಾಡ್ದ ವನಸ್ಸ ಉಲೆ ಉಪ್ಪುಂಡು ಬಂಡೇರು ಮೇರು ಅಂಚ ಅದು ವನಸ್ಸಗದಲ್ಲ ರೆಡಿ ಮಲ್ದಿಜ್ಜಿ 2:45 ತೇರು ಪೂರ ಆದಾನಾಗಿಲ್ಲ ವರ್ನ 1 ಗಂಟೆಲ್ಲ ಅವು ಮೇರು ಬತ್ತೀರು ಬಡ್ಡೆ ಬಾಯ್ ಬತ್ತಿಂದಲೆ ಬಡ್ಡೆ ಬಾಯ್ ಏ ನಿನ್ನ ಚಡ್ಡಿ ಹೊಂಡಿಯಾ ಚಡ್ಡಿ ಹೊಂಡು ನರಕದೆ ಬಡ್ಡೆ ಬಾಯ್ ಹ್ಯಾಪಿ ಬರ್ತ್ಡೇ ಇತ್ತೆ ಅನ್ಬಿನಿ ಪಾರ್ಟಿಗೆ ನಡವೆ ಪಾರ್ಟಿ ಒಂದು ಮೇರ ಅಂದ ಕಂದಿನೆ ಒಂದು ವಿಷಯ ಕರ್ತನ ಮಾರೆ ಯಾರು ಸೆಲೆಕ್ಷನ್ ಉಂಡಗೆ ಬಾರಿ ಲಾಯ್ಕ್ ತೋಜಿನತೆ ಆಂಜನೆ ಬಡವ ಆಯ್ ಬಾರ್ಪಿನ್ ಬಚ್ಚಿ ಐಕೆ ನಾಯಕ ಅಂಗಿ ಮಾಡ್ದಿಜಿ ಆಂಜನೆ ಬರಡ ದುವಿ ನಾವ್ಲು ಬಾಕಿ ಬಾರ್ದು ಪೋರೆ ಉಂಡ ಐಕ್ ದುವಿಗೆ ಅಂಗಿ ಬಾರ್ದಿಜಿ ತುಲಿ ಆಯ್ ಪಂಡ ಆಯ್ಗ ಸಾಕಾಪುಂಡು ఒక ಎಂಕ್ ನಡಪರ ಆಪುಜಿ ಎಂಕ್ ಕಾರ್ ಬಚ್ಚುಂಡು ಅನ್ಪಿ ಅಂಚ ಪೂರ ಆಪುಂಡ ಆಯ್ಗ ಬಡ್ಡೆಗೆ ಸೀಟ್ ಉಂಡು ಬಡ್ಡೆಗೆ ಸೀಟ್ ಉಂಡು ಬರ್ತ್ಡೇ ಸೀಟ್ ಅವಳು ಉಂಡು ಫ್ರಿಡ್ಜ್ ಉಂಡು ಓಲಿ ಫ್ರಿಡ್ಜ್ ಉಂಡು ಏನೆ ಸ್ವೀಟ್ ಓ ಸ್ವೀಟಿ ಸಜಪೆ ಬಲೆ ಸರ್ಪ್ರೈಸ್ ಬಲೆ ಬಡ್ಡೆದ ಸ್ವೀಟ್ ಮೇರೆ ಏನೇ ಮಾತಿರ್ನು ಇದು ಚಾಕ್ಲೇಟ್ ದಲ್ಲ ಕಂದಿಜಾರ ಜೋಕ್ಲೆಗ್ ಬಡ್ಡೆಗೆ ಸಾನ್ನಿಧ್ಯಾಗ ಮರಣಿ ದೊಡ್ಡ ಗಿಫ್ಟ್ ಮಲ್ದಿನಿ ಮರಿದಿಲ್ಲದಾರು ತುಲೆ ಶೋಕೊಂಡು ತುಲೆ ಡ್ರೆಸ್ ಕರೆಕ್ಟ್ ಹಾಕೊಂಡು
ಧ್ರುವಿಗಳ ಉಂಡಿತ ಧ್ರುವಿನಲ್ಲತ್ತೆ ಪಾಡ್ರಂಡು ಫೋನಾಗ ಹ್ಯಾಪಿ ಬರ್ತ್ಡೇ ಪಪ್ಪ ಪಪ್ಪನ ಬಡ್ಡೆ ಧ್ರುವಿನ ಬಡ್ಡೆಗ್ ಬರಿತಿಲ್ಲದಾರ್ ಗಿಫ್ಟ್ ಕೊಡ್ತಿರ್ತಲೆ ಬರಿತಿಲ್ಲದಾರ್ ಪಣ್ಣ ಮೊರಣಿ ಎಂಕಲ್ನ ಹನುಮಾನ್ ದೇವಸ್ಥಾನ ರಂಗ ಪೂಜೆಗೆ ಬೈದೆ ಇರ್ತಲೆ ಆರು ತುಲೆ ಧ್ರುವಿನ ಡ್ರೆಸ್ ತುಲೆ ತುಲೆ ಒಂದು ಶೀನ್ ಅರಕ ಕೊಡ್ಚಿ ತುಲೆ ಧ್ರುವಿಗೆ ಡ್ರೆಸ್ ಕಂದಿನಿ ಧ್ರುವಿಗೆ ಕನ್ನಾಗ ಸಾನ್ನಿಧ್ಯಗಳ ಕಂತೀರ ಅಲ್ಲೇ ಕೂಡ ಬೇಜಾರು ಬಲ್ಲಿಂದ್ರ ಅಡ್ಜಿ ಹೋಗ್ಲಿಗೆಲ್ಲ ಡ್ರೆಸ್ ಕರೆಕ್ಟ್ ಉಂಟು ಸೈಜ್ ಹಾಕೊಂಡು ಏನೇ ಅಂದ ಅರ್ಧನ ಪೂಜೆ ಅತಿ
ಪಟೆ ಕೊಡ್ತಾರೆ Govinda, Govinda, Govinda.